ಶೇಖರಣ್ಣ ಸಂಜೆ 16 ಗಂಟೆ ಸ್ಟಾರ್ಟ್ ಮಾಡ್ತೀವಿ ಬೇಲೆ ಮನೀಶ್ ದಾದ ಬೇಲೆ ಐತೀನಿ ತಿಕ್ಲ ಪ್ಯಾಕಿಂಗ್ ಅಟ್ಟು ಕೋಳಿ ಸಮ್ಮೆ ಸಮಿಕರು ಭಯಂಕರ ರಸಿಕರು ಎಲ್ಲರೂ ವಾಗ ಆಲ್ವೇಸ್ ವೆಲ್ಕಮ್ ಯು. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಫಿಲ್ಮ್ಸ್. ಯಾನಿಕಲ್ಲ ಮುಖ್ಯದ ಮನೀಶ್ ಎಡಿಸಿದಟ್ಟೆ ವಿಷಯದಾದ ಪವನ್ನಾಗ ಇತ್ತೊಂಜಿ ಯಾನೊಂಜಿ ವರ್ಕ್ ಬಿದಾರ್ದೆ ಅವ್ದು ಆದ ವರ್ಕ್ ಅಂದು ಅಲ್ಪ ಏರ್ ಮಾತ ಬರ್ಪೇರಿ ನಮ್ಮ ಬೊಕ್ಕಲಿ ಪನ್ಪೆ ಬಲ್ಲೆ ಪೋಯಿ ಐದು ಅಮ್ಮನೊಂಜಿ ಮಾತಿರ್ರಂಡು ಬೊಕ್ಕೊಂಜಿ ವಿಷಯದಾದ ಪಂಡ ಏರ್ ಮಾತ ಇಂಕಲ್ಲ ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜರ ಬೆಲ್ ಬಟನ್ ಆಯ್ನ ಈಗ ಒತ್ತಲಿ ಬೊಕ್ಕಲ ಒತ್ತಲಿ ಎಂಕಲ್ಲ ವೀಡಿಯೋ ಪುರ ಆಯ್ ಬೊಕ್ಕಲ ಒತ್ತಲಿ ಬಲೆ ಪೋಯಿ ಒಡೆ ಪೋಪೆಂದು ಎನ್ ಬೊಕ್ಕ ಪನ್ಪೆನಿಗೆ ಬಲೆ ಪೋಯಿ ಅಮ್ಮ ಹಾಂ ದಾದಿ ದಾದಿ ದಾದಿ. Hi guys. What is your name? My name is Ganga. What is your father name? Saraswati. Huh? Father name? Father. What is your father name? Narayana. Mother name? Saraswati. Yes. Aina ajji ata? Andati? Ata? Ande. ಬರ್ಪೆ ಇಂಗ್ಲಿ ಬೊಕ್ಕ ಮಾತಿರೋ ಅಮ್ಮಡ್ಯಾನು ದಾದ ಮಾತು ನಿಕ್ಲಿಗೆ ಏನು ಬೊಕ್ಕ ಪನ್ಪೆ ದಾದ ಮಾತ ಉಂಡುಂದು ಅಡೆ ಪೋಯಿ ನಮ್ಮ ಬೇಲೆ ಬೋರಂಡು ಅಡೆ ಪೋಯಿ ಬೊಕ್ಕ ದಿಕ್ಕಗ ಗಾಯ್ಸ್ ಎಂಗ್ಲಿಡೆ ರೀಚ್ ಆತ ಬೊಕ್ಕ ದಾದ ಬೇಲೆ ಬೊಕ್ಕ ಪನ್ಪೆ ದಾದೆ ಅವೇ ಹಾಂ ದಾದ ದೇ ಒಂದೇಕಲ್ಲ ಮಿಸ್ಟರ್ ಮದಿಮೆದ ಪ್ರಮೋಷನ್ ಹತ್ತು ನಾನು ಇನ್ನೊಂದು ಎಂಕಲು ಬಾರಿ ಒಂದು ಚೆಡ್ಡೆ ಬೇಲೆ ಬೈದ ದಾದಾದ ಬೊಕ್ಕ ಪನ್ಪೆನಿಗ್ಲಿಗೆ ಅವು ಐಟಮ್ ತೈಪಲ್ಲ ಐಟಮ್ ಪ್ರೈಸ್ ಅವು ಕಿಶದಲ್ಲಿ ದೀನ ಅವು ತೂಯ್ಪಾರೆ ಹಾಂ ಎಂಕುಲಿತ್ತ ದಾಯ್ದ ಹೋಮ್ ಎಸ್ ಟುಡೇ ಲೇಟ್ ಇಂಗ್ಲೀಷ್ ಹಾಂ ಸಾರಿ ಬಸ್ ಮಿಸ್ಡ್ ಬೈಪಾಸ್ ನಂತೂರು ಹೆವಿ ಬ್ಲಾಕ್ ಪೃಥ್ವಿ ನಾನೇ ಲೇಟ್ ಅವು ಮಿತ್ತದ ಮಾತದ ಬಾರೆ ಓಯ್ ಲೇಟ್ ಟುಡೇ ಟು ಲೇಟ್ ಈಗ ದಾದ ಮಲ್ತದಲ್ಲ ಬೊಕ್ಕ ಪನ್ಪ ವರ್ಕಿಂಗ್ ಇನ್ ಪ್ರೋಗ್ರೆಸ್ ಒಬ್ಬ ಒಂದು ಇಂಗ್ಲೀಷ್ಗೆ ಏನಾಗಲಿ ತರೆದಿರ್ಬೋ ಓಕೆ ಓ ಪನ್ಪ ದಾದಂದು ವಿಷಯ ಪಡ್ಲ ದಾದ ಪಂಡ ಹಿಂಗಲ್ಲ ಎಸ್ ಕಮ್ಮಿ ಪಳ್ಳಿ ನಾಟು ಕೋಳಿ ಸಮ್ಮೆ ಸಮಿಕರು ಭಯಂಕರ ರಸಿಕರು ಎಲ್ಲರೂ ವಾಗ ಆಲ್ವೇಸ್ ವೆಲ್ಕಮ್ ಯು. ಥ್ಯಾಂಕ್ ಯು ಅಪ್ಪ ಇನ್ನು ಮಾಡಿದ್ರು ಹೊಡಿಗೆ ಅವನು ದಾದ ಬೇಲೆ ಮಲ್ತಂದು ಬೊಕ್ಕ ಪನ್ಪೈತೆ ಕೆಲವು ಬರ್ತೀರ ಐತೆ ಹೆಂಗೆಲ್ಲ ಕಾಸ್ಟ್ಯೂಮ್ ಮತ್ತೆ ಚೇಂಜ್ ಆರಣ್ಣ ವಿಷಯ ಪಡ್ಡ ಹೆಂಗೆಲ್ಲ ಒಂಜಿ ಬಲತೆಲ್ಪ ಆರ್ಟಿಸ್ಟ್ ನಿರಂಜನೇಶ್ ಕೊಂಡಾರ ಬೇರೆಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಬೇಲೆ ಬೈದು ನಾನು ಇಂಕುಲೆ ಪಾಪ ತೆಗೆದು ಬೂರ್ದ ಐಕ್ ಅವು ದಾದ ಪನ್ಪ ಇಂದೆ ಕನತ್ತೇರತ್ತೆ ಪ್ರಾಡಕ್ಟ್ ದೇ ಇಂಚಿನ ಒಂಜಿ ಹಣತಿ ಅತ ಹಣತಿ ದೀಪ ಅವು ಪ್ಯಾಕ್ ಮಲ್ಪರ ಎಂಕ್ಲೆಗೆ ಪಂತೇರು ದೀಪ ಇದೆ 8 ಹಣತೆ 1 2 3 4 8 ಹಣತೆ 2 ಲೀಟರ್ ಎಣ್ಣೆ ಬೇಕಾಗ್ತದೆ ಇದಕ್ಕೆ ಗಣಪತಿ ಎಂಕ್ಲೆಗೆ ಹೋಗ್ತಾ ಪ್ಯಾಕ್ ಮಲ್ಪರ ಉಂಡು ವಿಷಯ ಪಂಡ ಪಾಪದ ಕುಳಿಂಕುಲು ತಿಕ್ಕುದು ಬೋಡ್ದ ಆರ್ಟಿಸ್ಟ್ ನಾಕುಲು ಮಿಸ್ಟರ್ ಮದಿಮೆಯದ ಎಂಗ್ಲು ಪ್ರಮೋಷನ್ ನೆಟ್ ಈ ಥರ ಪ್ಯಾಕ್ ಮಾಡಿ ಬಬಲ್ಸ್ ಪೇಪರ್ ಬನ್ನಿಯ ಸಾವು ಗಮಟೆ ಬೈದ ಬೊಕ್ಕದೆ ಒಂದು ಪ್ರಾಡಕ್ಟ್ ಎಂಗ್ಲು ರೆಡಿ ಮಾಡಿನ ಎಲ್ಲಕ್ಕೆ ಅಕ್ಕಿ ರೊಟ್ಟಿ ಅಂತ ಒಂದು ಇಂಚ ಒಪ್ಪುಂಡು ಒಂದೇನು ಆತ ಪ್ಯಾಕ್ ಮಾಡಿ ಬರಪುಂಡು ಅಂಚ ಗೈಸ್ ರೆಡಿ ರೆಡಿ ಇಂಚ ಎಸ್ ಎಂಗ್ಲು ಬೊಕ್ಕನ ತಿಕ್ಕುವ ಅವು ಇಂಚ ಪ್ಯಾಕಿಂಗ್ ಮಲ್ಪು ತೈಪವೇನು ಬಾಯ್ ಗಾಯ್ಸ್ ಇದೊಂದು ವರ್ಕಿಂಗ್ ಪ್ರೋಗ್ರೆಸ್ ಆಗ್ತಾಯಿದೆ ಬಿಸ್ಕೆಟ್ ಮತ್ತೆ ತಿನ್ರಿ ಇಜ್ಜ ತಿನ್ನೋಳಿ ನಮಗೆ ಬಿಸ್ಕೆಟ್ ಮತ್ತೆ ತಿನ್ನೋಳಿ ಅವು ಬ್ರೇಕ್ಫಾಸ್ಟ್ಗೆ ಈ ಕಡೆ ಕಂದಿನ 10 ಗಂಟೆ ಚಾ ಇಲ್ಲ ಇಂಕ್ಲೆ ಹೂವೇ ಗ್ಲಾಸ್ ಇಲ್ಲ ಪರೋಡ್ಲಿ ನೆಟ್ಟು ಈತ ಗ್ಲಾಸ್ ಉಂಡು ಅಂದರೆ ಒಂದು ಮಿಸ್ಟರ್ ಮದಿಮೆಯದ ಮೈನ್ ಪರ್ಸನ್ ಎಂಕಲ್ಲ ಮಿಸ್ಟರ್ ಪೃಥ್ವಿನ್ ಕಲಾರತ್ನ ಪೊಲಳಿ ಅದೇ ಪೃಥ್ವಿ ತುಲ ಏತ್ತೊಂಜಿ ನೆಟ್ ಕಟ್ ಮಾಡ್ಬಿಡ್ತಾರೆ ಆರೇನು ಕಟ್ಟು ಖ್ಯಾತಿಯ ಪೃಥ್ವಿನ್ ಪೊಲಲಿಂದ ಲೆಪ್ಪಿರೇನು ಒಂದು ನಮ್ಮ ಚರಣ್ ಬಂದು ಎಡ್ಡೆ ಅಂತಿನ ಕ್ಲಿಬ್ರು ಮೇಕಪ್ ಮಲ್ಪಿವ್ರು
ಅಂಚ ಫಸ್ಟ್ ಅದು ಪ್ರಾಡಕ್ಟ್ ರೆಡಿ ಮಾಡಿ ಫಸ್ಟ್ ಎಂಕುಲು ಅವಿನ ಪ್ಯಾಕ್ ಮಲ್ಪಡು ಅಂಡ ಫಸ್ಟ್ ರಟ್ಟು ತೆಪ್ಪೋಡು ರಟ್ಟು ಬಿಯರ್ದ ಮತ್ತ ಅವನ್ ತೊಯ್ಪೆ ಆಯ್ತಾ ಉಂತ್ಲು ಅಂದೇ ಒಂದು ಇಂಚ ಫಸ್ಟ್ ಇಂಚ ಒಪ್ಪುನು ಒಂದೆಕ್ಕ ಹಣತೆ ತಿಪ್ಪಿಲ್ಲ ಪನ್ಪೇರು ಐತೆ ಮಿತ್ತು ಗಣಪತಿ ದೇವರು ಕುಲ್ದಿರ್ತುಲೆ ಏಪಲ್ ನಮ್ಮ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪುನಾಗಲ್ಲ ಯುದ್ಧ ವಿನಾಶಕ ದೇವರನ್ನ ಸ್ತುತಿ ಮಲ್ಪಡೆ ಬರ ಮಲ್ಪುಚ್ಚ ಇಂಚ ಏನು ಪ್ಯಾಕ್ ಮಲ್ತದು ಬೊಕ್ಕ ಅಂಚ ಪ್ಯಾಕ್ ಮಲ್ಪರಂಡು ಅಂಚ ಪ್ಯಾಕ್ ಮಲ್ತಿ ಬೊಕ್ಕ ಇಂದೆ ನಮ್ಮ ಫಸ್ಟ್ ಇಂಚ ಬಾಕ್ಸ್ ರೆಡಿ ಹಾಕೊಂಡು ಎಂಕಲ್ ಮಿಷಿನ್ ಇಜ್ಜಿ ಎಂಕಲ್ ಬ್ಲೇಡ್ ಮಿಷಿನ್ ಅಯ್ಯ ಬೊಕ್ಕ ಒಟ್ರಾಸಿ ಒಂಜಿ ಗಮ್ ಟೇಪ್ ಆಡುವಿರಾರು ಹಿಂಗೆ ಕಟ್ಟಿಬಿಟ್ಟೆ ಹಾಂ ಹಾಂ ರಾಣಿ ರಘು ಸಾಯಿ ಎಪ್ಪುಡ್ರಾ ಹಾಂ ಓಕೆ ಎಸ್ ಈಗ ಏನು ಬಂದ್ಬಿಟ್ಟಂದ್ರೆ ಇವ ನಮ್ಮವ ಹಿಂಗ್ ಬಂತಾ ಹಾಂ ಬಂತಾ ಗ್ಯಾಸ್ ನೋಡಿ ಜೂಮ್ ನೀವು ಜೂಮ್ ಆ್ಯಪಲ್ಲಿ ನೋಡ್ಬೋದು ಇದನ್ನ ಏಯ್ ಅಂಜ್ ಬರ ಅನ್ಕೊಂಡು ಸಾವು ಹಿಂಗ್ ಮಾಡ್ಬಿಟ್ಟು ಹಿಂಗೆ ಮಾಡಿ ತದನಂತರ ಒಟ್ರಾಸಿ ಒಂದು ಗಮ್ ಟೇಪ್ ಒಟ್ರಾಸಿ ಅಂದರೆ ನಾವು ಎಂಚಿನಲ್ಲ ಪರಿದಿನ್ಯ ಗಮ್ ಟೇಪು ಪರವಾಗಿಲ್ಲ ಹಾಂ ಮತ್ತೆ ಆನ್ಲೈನ್ ಓದಲ್ಲಿ ಬಿಡ್ತಾರೆ ಹೌದು ಹಿಂಗ್ ಮಾಡ್ಬಿಟ್ಟು ಹಿಂಗೆ ಮಾಡಬೇಡ್ದು ಅದನ್ನು ಬಾಕ್ಸ್ ಮಾಡಬೇಕು ಯಾ ಪ್ರಾಡಕ್ಟ್ ಬೇಗ ರೆಡಿ ಆಗ್ತದೆ ನಮ್ಮದು ನೋಡಿ ಅದು ಬಾಕ್ಸ್ ಟೈಪ್ ಬೇಕು ಈಗ ರೊಟ್ಟಿದೆಲ್ಲ ಬಾಕ್ಸ್ ಇರುತ್ತೆ ರೊಟ್ಟಿದ ಮಾತ ಅಂಚ ಹಾಂ ಬಿಯರ್ ಅದು ಬೇಡ ಅದು ಕಟ್ ಮಾಡಿ ಹಾಂ ಕಟ್ ಮಾಡಿದ್ದಿ ಬಿಯರ್ ಕುಡೀರಿ ಬಿಂದಸ್ ಆಗಿರಿ ಹಾಂ ಎಂಕಲ್ಲ ಮುಲ್ತ ದನಿ ಏರ್ ಪಂಡ ನಮ್ಮ ನಿರಂಜನ್ ದೇಶಪಾಂಡೆ ಕೊಂಡಾನ್ ದಿನೇಶ್ ಕೊಂಡನ ಬರೋದು ನಿರಂಜನ್ ಮಂಗಲ್ ಪಾಂಡೆ ಹಿಂಗ್ ಮಾಡ್ಬಿಟ್ಟೆ ನೋಡಿ ಈಗ ರೆಡಿ ಆಯ್ತಲ್ಲ ತದನಂತರ ನೋಡಿ ಈ ತರ ಇದು ಫಿನಿಶಿಂಗ್ ಸ್ಟಿಚ್ ಇದನ್ನ ಕಟ್ ನೋಡಿ ಅಲ್ಲ ಬುಡಾದಿನ ನೋಡಿ ಈ ಥರ ಮಾಡಿ ಎಪ್ಪುಡ್ರಾ ಆಯಿತು ಬಾಕ್ಸ್ ರೆಡಿ ಆಗಿದೆ ನೋಡಿ ಬಾಕ್ಸ್ ರೆಡಿ ಆಗಿದೆ ನಮ್ಮ ಗರ್ನಲ್ ಪ್ಯಾಕ್ ಮಾಡ್ಬೇಕು ಒಂದು ಪರ್ಪು ಗರ್ನಲ್ ಹತ್ತೆ ಒಂದು ಪರ್ಪದ ಇಂಕ್ಲಿಗೆ ದೀಪಾವಳಿ ಇದಕ್ಕೆ ಒಂಜಿ ಪ್ರಾಡಕ್ಟ್ ಬೈದನು ಕುಡ್ಲಾಗ ಪಂಡ ಈಗೆಲ್ಲ ಫ್ರೆಂಡ್ಗೆ ಟಿಪಿಲ ಒಂಜಿ ಪ್ಯಾಕಿಂಗ್ ಮಾಡ್ತಾರೆ ಮುರಾನಿಂಚು ಪನ್ನೊಂದು ಇತ್ತೀರಿ 2-3 ಜನ ಕೂಡ ಕೆಂಗುಲೆ ಬೈದ ಅದೇ ಬ್ರೇಕ್ಫಾಸ್ಟ್ ಒಂದು ಮಾತ್ರ ತಿನ್ನೋಲಿ ಇಂಕ್ಲಿ ನಿಂಗೆ ಜಾಲಿ ನಾನು ಒಂಜಿ 16 ಗಂಟೆ ಸ್ಟಾರ್ಟ್ ಮಾಡ್ತೀನಿ ಬೇಲೆ 10 ಗಂಟೆಗೆ ಬೈದ ಸಾರಿ ನೀವು ಕಟ್ ಮಾಡ್ಬ 10 ಗಂಟೆಗೆ ಬೇಲೆಗೆ ಬೈದ ಒಕ್ಕ ಇಂತ ಒಂಜರೆ ಗಂಟೆ ಒನಸುವಪ್ಪ ಒಕ್ಕ ಒನಸ್ ಸ್ವಲ್ಪ ದಾದ ಮತ್ತ ಉಂಡು ಫ್ರೆಂಡಿಗೆ ತೇಪವೆ ಒಕ್ಕ ದಿಕ್ಕ ಗಾಯಸ್ ಮನಸ್ಸಿಗೆ ಓಟೆ ಪೋಪ ಪಂಡದೆ ಬೊಕ್ಕದುಲೆ ಎಸ್ ಫೇಮಸ್ ನಮ್ಮ ಉರ್ವ ಸ್ಟೋರ್ ಅದ ಉರ್ವ ಸ್ಟೋರ್ ಒಂಜಿ ಬಾರಿ ಫೇಮಸ್ ಹೋಟೆಲ್ ಅರೆ ನಿಕುಲು ನೆಡು ದುಮ್ಲ ತೂದಿಪಾರು ಬೊಕ್ಕ ತೈಪ ಏರಂದು ಬೊಕ್ಕ ದಿಕ್ಕಗ ಟೈಮ್ ತೇತಾಂಡು 1:15 ಎಂಕ್ಲು 10 ನಿಮಿಷ ದುಮ್ಮುಂಡ ಪಿರ ಉಂಡ ದುಮ್ಮುಂಡು ಎಂಕ್ಲು ಒನಸುವಪ್ಪ ಒನಸ್ದು ಒಂಜಿ ಬಾರಿ ಎಡ್ಡೆ ಪ್ಲೇಸ್ ಅವು ಒಲ್ಪಂದು ಎಂಕ್ಲು ಬೊಕ್ಕ ತೋಜವ ಅದೇ ರಂಜನಿ ಭವನ ಆತ ಹಾಂ ಎಸ್ ರಂಜನಿ ಭವನ ಒಲ್ಪ ಅಂದು ಪುದರಿತ ಪಂಡ್ಯಾನ ಒಲ್ಪ ಅಂದು ಬೊಕ್ಕ ತೂಪವೇನ ಫೇಮಸ್ ಸಿಂಗರ್ ಉರ್ವ ಸ್ಟೋಡು ಅಲ್ತೊಂಜಿ ದನಿ ಫೇಮಸ್ ಆ್ಯಕ್ಟರ್ ಸಿಂಗರ್ ಜಡ್ಜ್ ಅಂತ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದರ್ ಜಡ್ಜ್ ಐತೆ ಪನ್ನಾನಿಗ್ಲಿ ಗೊತ್ತಾವು ಏರು 3 ಜನ ರೈಟ್ ಏರಲ್ಲ ಒರಿವಿಲ್ಲೇ ರೈಟ್ ಏರು ಬೊಕ್ಕ ಪನ್ಪ್ಯಾನ್ ಬೊಕ್ಕ ರೈಟರ್ ಬೊಕ್ಕ ಬೇತೆ ಸಿಂಗರ್ ನಿಗ್ಲು ಪಾತಿರ್ಲ ಆರು ಪಂತಿನ ಸಾಂಗ್ ನಿಗ್ಲು ಕೇಂದಿಪಾರು ಬೊಕ್ಕ ತೂಕ ಏರಂದು ಬೊಕ್ಕ ದಿಕ್ವೇನ್ ಒನಸು ಬೋರೆ ಗೈಸ್ ಏರ್ ಬನ್ನಿ ಇದು ಜೈನ್ಪುರ ಮಾಡಚ್ಚು ಬ್ಲಾಗ್ ಕೇನ್ ಪಾದ ಮಾಡ್ಬೋದು ನಿಂಗಳು ಒನಸು ಬೋದಿಲ್ಲ ಅವು ಒಲ್ಪ ಪ್ಲೇಸ್ ರೈಪವೆ
ಯಾರು ಒಣ ಸೋಬ್ರು ತೈಪ ಒಂದಿಲ್ಲ ಅಲ್ಲ ತೂಕಿದೆ ಪಾಡ ಈಕಲ್ಲ ಗಡ್ಡ ನಾಲ್ ಪತ್ತೊಂದು ಮಾರ ಸಾ ಮುಂದೆ ಗೋಜು ಒಂದು ಹಂಚಿ ಮುಂಡಾದ ಬಲ್ಲೆಡಲ್ಲ ಇವ ನಮ್ಮವ ಇವ ನಮ್ಮವ ನಮ್ಮ ಏ ಬರ್ಲೆ ಈಗಲೂ ಒನಸು ಪೋನುಲ್ಲ ರಂಜನಿ ಭವನ ದಕ್ಷಿಣ ಕನ್ನಡ ಒನಸು ಕೈಗೆ ತೋಜವೆ ಅಭಿಮಾನಿ ಫ್ಯಾನ್ ಹೌದಲ್ಲ ಅಭಿಮಾನಿ ಫ್ಯಾನ್ ರನ್ ಒಟ್ಟಿಗೆ ಶಟ್ ಅಪ್ ಯು ಡೋಂಟ್ ವರಿ ಎಕ್ಸಿಟ್ ಆಲ್ ದ ಬೆಸ್ಟ್ ನೀಗಳು ಈ ಡೈಲಾಗ್ ಕೇಳಿಪ್ಪಾರು ಒಯ್ಟ್ಲಾ ಆಲ್ ದ ಬೆಸ್ಟ್ ಟರ್ನ್ ಏಬೋ ಟರ್ನ್ ಬಿ ಎಸ್ ಟರ್ನ್ ನಂಗೆ ಮಲ್ಲ ಟಾಸ್ಕ್ ಉಪ್ಪು ಎಂಜಿ ನನಗೆ ಹಾಂ ಮತ್ತೆ ನಂಗೆ ಅವಳಿಗೆ ನೀ ತಪ್ಪು ಏರು ಎಸ್ ಸೊ ಏರನ್ನ ಮಲ್ಲ ವಿಷಯ ಟ್ಯಾಂಕರ್ ಬಂದು ಆರ್ನೋಡ್ ರೇಪಣ್ಣ ನೆಟ ಮಿತ್ತದ ನೆಟ ಏರು ಜಾಂದ್ ಮಾರಿದು ಸಾವಣಿಕ ಟುಲೆ ಗಾಯ್ಸ್ ಟಾಸ್ಕ್ ಉಪ್ಪು ನೆಟ ಇತ್ತ ಸೂಪರ್ ಮಿನಿ ಡ್ಯಾನ್ ತಾಲೂಕು ನಂದು ಸೂಪರ್ ಮಿನಿ ಸೂಪರ್ ನೀಲಂಬರಿ ಅಮ್ಮ ರಿಕ್ಷಾಡ್ ಬರೀತೀರ ಅಮ್ಮ ಅಲ್ಲ ಅವಳನ್ನು ಕಿಕ್ ಸ್ಟಾರ್ಟ್ ಮಾಡ್ಬೋದಲ್ಲ ಬೈಕ್ ಅಲ್ಲ ಅಲ್ಲ ಬೈಕ್ ಸ್ಟಾರ್ಟ್ ಮಾಡ್ಬೋದಲ್ಲ ಟಾಸ್ಕ್ ಏನು ಬೈಕ್ ಸ್ಟಾರ್ಟ್ ಮಾಡ್ಬೋದಲ್ಲ ಬೈಕ್ ಏರೋದಿಲ್ಲ ಬೈಕ್ ಸ್ಟಾರ್ಟ್ ನಾ ಯಾನ್ ತಾಳು ಅನ್ನೋದು ಜಾರೊಂದು ಪ್ರವೇಶವಿಲ್ಲ ಇಲ್ಲಿ ಚೂರಿತ್ತೀನಿ ಸಾ ಗೈಸ್ ಎಂಗ್ಳು ಉರುವ ಸ್ಟೋರು ಬೋನುಲ್ಲಪ್ಪ ನೆಡಂಚೂರು ಅಲ್ಪ ಪಕ್ಕ ಹೋಗು ಹೋಟೆಲ್ ಜಾರ್ನಿಕ್ಲಿ ತೊಯ್ಪಾವ ಗೈಸ್ ಕುಂತಲೇ ಚೂರು ಇದೇ ಒಂದು ಉರುವ ಸ್ಟೋರ್ ಜಂಕ್ಷನ್ ಅಲ್ಪ ಎತ್ತೆ ನಾವಟ್ಟು ಉರುವಾಡುತ್ತೆ ಬೇತೆ ಕೋಡಿ ಬೋರೆ ತೆಗೆದು ಬಸ್ತಾರ್ ಬರ್ಡ್ ದಸರಾ ಹುಳಿ ಆನತ್ತ ಹುಲ್ಲೇರಾ ಇದೇ ಒಂದೇ ರಂಜನಿ ಭವನ ಬಂದು ಈಗ ತೂದಿಪ್ಪಾರು ನಮ್ಮ ಉರುವ ಸ್ಟೋರ್ ಉಂಡು ತೂಲೆ ರಂಜನಿ ಭವನ ರಾಮ ನಿಜ್ಜಿದೆ ಈ ಯಾರು ಬಕ್ಕ ಅವು ಏರು ಪನ್ಪ್ಯಾರು ಈ ಸೀಟ್ ಕುಲ್ದುಪ್ಪೇರು ಇನ್ನು ಇದ್ದೇರು ರಜೆಗೆ ಯಾರು ನಾವು ಇರೇ ನಾಡೊಂದು ಬರ್ತೀನಿ ಇಂಕು ಇಲ್ಲಿ ಒಣ ಸ್ವಲ್ಪ ಬೊಕ್ಕ ಪಾತೆರಂಡು ಅವನ ದೇ ಬೇರೆ ತೂತಾರ ತಿನಿಗಳು ತವಣ ಬೊಕ್ಕ ಪಾತೆರಂಡು ಊರೊಂದು ತೋನಿಯ ಹೆಂಗೆ ಹೋಗ್ರೆ ಹೆಂಗೆ ಸುಕ್ಕಾವೆ ಮಕ್ಕಳು ಜಪ್ಪು ಜೀವ ಮಾಡ್ತಾರೆ ಸುಕ್ಕ ಮಾಡ್ತಾರೆ ನಾವು ಬಾರ್ದೆ ಮರ್ಯಾದೆ ಕಾಸ್ಟ್ಯೂಮ್ ಒಂದು ಬಾಡೊಂದು ಹೊರಡಿಯ ಬನ್ ಒಂಜೊಂಜಿ ಬನ್ ಗಂಜಿ ಕೋಲ್ಡ್ ಸುಕ್ಕ ಬಾಯ್ಲ್ಡ್ ರೈಸ್ ಮತ್ತು ಕೋಲ್ಡು ಎಲ್ಲ ಬಂದು ದುಂಕು ಏಕಾರ್ದಿಂಚಿ ಪನ್ನೊಂದಿತ್ತದೆ ಅತ್ತೆಯಿಂದ ಮೈನ್ ಪರ್ಸನ್ ಮೇರ್ತುಲೆ ಇರೇನು ತೂದಿತ್ತಾರೆ ನಿಗಳು ರೈಟರ್ ಪಂಡತೆ ನಮ್ಮ ನೆಕ್ಕೊಂದು ಆಲ್ ದ ಬೆಸ್ಟ್ ಪಂಡ ಮಾಡ್ತಾರೆ ಲೆಕ್ಕ ಒಂದು ವೇಟಿಂಗ್ ಲಿಸ್ಟ್ ಉಂಟು 0 ಆಪುನೆ ಬೇಗ ಆಪುನೆ ಟೆನ್ಷನ್ ತೋರ್ತೀರ ಕೋಡೆದು ಜಾಸ್ತಿ ಅನ್ನೋದು 430 ಎಸ್
ಆರು ಬಾತಿರ ಬೇರೆ ಕೊಂಚ ಗಂಜಿಲ ಒನಸ್ಲ ಅವನ ಬರ್ಪ ತುಕಾರ ಕ್ಲಿಂತಿ ಬಲ್ಲ ರಂಜನಿ ಭವನ ಉರ್ವಶೂರಿಗೆಲ್ಲ ಬರ್ತಾರಂದ ಅಂಡ ಇಡೇ ಬಲೆ ವಿಸಿಟ್ ಕೊರ್ಲೆ ಗಾಯ್ಸ್ ಎಂಚ ಎತ್ತು ನೋನಸ್ ಮಾತ ಗಾಯ್ಸ್ ಮೂಲಂತುಲೆ ಪೋಡಿ ಕಾರ್ನರ್ ಉಂಡು ಅಲ್ಲ ಅವಲಿ ಅವಲಿಯಾ ಪೋಡಿ ಕಾರ್ನರ್ ಅವಳು ಗಾಯ್ಸ್ ಎಂಚಾಂಡ್ ಇತ್ತೆ ಪರ ಎಂಚಾಂಡ್ ಓನಸ್ ಮಾತ ಕಾರ್ಲಾಕಿದ ಓನಸ್ ಇದು ಒಲ್ಲ ಉರುವಲ ಹಂಚಿ ಬರ್ತಾರಲ್ಲ ರಂಜನಿ ಭವನ ಹೋಟೆಲ್ ರಾಮಣ್ಣನ ಬಾರ್ಚೋಪುರ ಹೋಟೆಲ್ ಮಾತೆಲ್ಲ ಬಲೆ ಬಂಜಾರ ಒಣಸ್ಕೊಂಡು ನಮ್ಮ ಇಲ್ಲಡ್ ಮಲ್ತಿನ ಚಿತ್ರನೇ ಸುಕ್ಕ ಮೂಲ ನಮಗೆ ಹೋಟೆಲ್ ಭಾರಿ ಕಮ್ಮಿ ಪಂಡ ಇಲ್ಲಡ್ ಮಲ್ತಿಲಕ ಸುಕ್ಕ ದಿಕ್ಕುನ ಕಮ್ಮಿ ಅದ ಅಂಚ ವಿಸಿಟ್ ಮಾಡ್ಬೇಕು ತೊಪ್ಪಿ ರೆಡಿ ಮುಲ್ಪದ ನಮ್ಮ ಪಿಲಿ ಸದ ಟೊಪ್ಪಿ ರೆಡಿ ಎರೆಗಾಡ್ಲ ಓಡಿತ್ತಿನಂದಾಂಡ ಪಲ್ಲೆ ನಮ್ಮ ಹೊತ್ತು ಹೆಂಗೋ ಸೀಟ್ ಆಚನ ಎಂತ ಕ್ಲೋಸ್ ಬರ್ತಿ ಆರ್ಕೊಂಡು ಇರು ಮಾರಿ ಆಕ್ಟಿವ್ ಸೀದಾ ಅವೇ ಈಗ ಒಣಸ್ ಬಂದು ಬತ್ತ ನಾನು ಒಂಜಿ ಇತ್ತೆ ಗಂಟೆ ಏತಾಂಡ್ ಒಡೆಗಿಯಾ ಇತ್ತೆ ಗಂಟೆ ಆತನು ಪಕ್ಕ ಒಂಜಿ ಗಂಟೆ ಜಪ್ಪರ ಮೂಲ ಬಾಗ್ದೆ ತೊಂದಿಲ್ಲ ನವಾಗ ಒಂಜಿ ಗಂಟೆ ಮುಟ್ಟ ಆತನು ಸಾರಿ ಒಂಜಿ ಗಂಟೆ ಜಪ್ಪರ ನಾನು ಎಂಗ್ಲೆಗ್ ನಾನು ಅರ್ಧ ಗಂಟೆ ಜಪ್ಪರ ವಿಜ್ಜೆ ಇತ್ತು ವರ್ಕಿಂಗ್ ಪ್ರೋಗ್ರೆಸ್ ಕೂಡ ಎಂಕುಲು ಇಂಚಿ ಬತ್ತಂದಾಂಡ ಅಂಚಿ ಏರಿಯಾಗಳ ಪ್ರವೇಶವಿಲ್ಲ ಕಿರ್ಕಚ್ಚಿಯ ಸಾ ಅಶೋಕ್ ಸ್ಟ್ರೇ ಪೈಂಟಿಂಗ್ ವರ್ಕ್ಸ್ ಅಶೋಕ್ ಸ್ಟ್ರೇ ಪೈಂಟಿಂಗ್ ಓಲೋಲ್ ಮಾಡ್ತೀರು ಮಾರೆ ಅಶೋಕಿರ ಆಯ್ತಾ ಲಕ್ಷ್ಮಣ್ ಇಂದೆ ತುಲೆ ಒಂದು ಮೂಲು ಪೋಯಿನ ಆರ್ ಟಿ ಒ ದೋಲ್ ಪಾಸ್ ಆಪಿ ವಾಟರ್ ಒಂಡಿ ವಿಸ್ಮಯ ನಾನು ಯಾಕಡೆ ಕಿಕ್ ಆಗೋತಿದ್ದೀನಿ ನಾನು ಮಿತ್ತು ವರ್ಕ್ನಲ್ಲಿ ಆ ನೆಟ್ಟೇನು ಇರಲಿರುವ ಯಾಕಡೆ ತಿಂಚು ಅಲ್ಲೇ ಮೂಲ ಬತ್ತು ಏರೆಗಳ ಕುಲ್ಲೊಳ್ಳಿ ಸುಸ್ತ ಅನ್ನದಂಡ ಅಂಚ ಇಂಗ್ಲಡೆ ಪೋಂದಿಲ್ಲ ಕೂಡ ವರ್ಕ್ ದಡೆ ಇಂಗ್ಲೆ ಬೊಕ್ಕೆ ಬೊಕ್ಕ ತಿಕ್ವಾ ಎಂಗ್ಲು ಅದು ರೀಚ್ ಆಗಿ ಬೊಕ್ಕ ಮೇರಡ ಸಾದಿಗೇನು ಅರ್ಲ ಅಲ್ಲ ಮೇರ್ ಮೂಲಲ್ಲೇ ಮೇರ್ ಗಾಯ್ಸ್ ಬಾಬಾ ಮೇರೆ ಕಾರ್ಗೆ ಬಿಡು ದೋಡೆಲ್ಲ ಹೋಗ್ಬಿರು ಶೇಖರಣ್ಣ ಊರ್ಮಿಲ ನಿನ್ನ ಪರಿಮಳ ನನ್ನ ತಲಲಾದೆ ಬೈಯಾಡಿಕ್ ಬೂರ್ದುಂಡಲ ಎಂಗಲ ದನಿ ಗರ್ನಲ್ದ ಕೊಡು ಏರ್ಲ ತುಂಡ ಬಗದ್ ಬಲಿ ಪೋಡು ಎಂಗಲ ದನಿಗೆ ಫೋನ್ ಮಾಡ್ತಂದಿಲ್ಲ ಒನಸ್ ಅದು ಬರ್ತದೆ ಇಂಚದಿಲ್ಲ ನಂಬರ್ ಪೂಜೆ ನಂದು ಮಾರಸ ದನಿಗೆ ಫೋನ್ ದೆಪ್ಪುಲ ದನಿ ಸನಿ ಹೆಂಚಿ ಸಾವುದ ದನಿ ಎಂಬಿ ಸಾವು ತಿಗಲ್ಲ ಸಾರಿ ಹಿಂಗ್ಲ ದನಿ ಹೈಜಾಕ್ ಮಾಡಿ ಓಕೆ ಡನ್ ಟುಡೇಸ್ ವರ್ಕ್ ಕಂಪ್ಲೀಟೆಡ್ ಕಾಂಡ ಇಂಚ ಬೀಗದೆತ್ತ ಅಂಚನೆ ಭದ್ರಕೋಟೆ ಅದು ಬೀಗ ಪಾಡ್ಯ ಎಂಕುಲು ಎಂಕಲ ಇನ್ನಿತ ಸೇವೆ ಎಂಚಿನ ವರ್ಕ್ ಕಂಪ್ಲೀಟ್ ಆಂಡ್ ಕೀ ಅವು ಒಂಜಿ ಕೊಡಿರು ದೀಪ ಸರ್ಪ್ರೈಸ್ ಒಂಜಿ ವಿಷದ ಪನ್ನಗ ನಾನು ನೆಕ್ಸ್ಟ್ ವೀಡಿಯೋ ಟು ತಿಕ್ಕ ಮಾತಿರಗ್ಲ ಅಂಚನೆ ತಾಳ್ಮೆಟಿ ಒಂಜಿ ವೀಡಿಯೋ ತಿನ್ನಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ಅಂಚನೆ ಏರ್ ಮಾತ ಸ್ಪಾಟ್ಲೈಟ್ ಮರ್ಲೆ ಏರ್ ಮಾತ ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದಾರ ಆಯ್ನಾತ್ ಬೇಗ ಮಲ್ಪ್ಲೇ ಬೆಲ್ ಬಟನ್ ಒತ್ತಲೆ ಅಂತ ಏನೊಂದು ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ನಾನು ಬರ್ತಾರೆ ಪ್ಯಾಕ್ ಮಲ್ಪನಾಗ ಚಡ್ಡಿ ಇಡ್ತೀರಿ ಇತ್ತದಿಲ್ಲ ಪಾಸ್ ಮನೀಶ್ ಆಫೀಸ್ ದ ಬೇಲೆ ಬಿಟ್ಟು ಮನೀಶ್ ದಾದ ಬೇಲೆ ಐತೀನಿ ತಿಕ್ಲ ಪ್ಯಾಕಿಂಗ್ ಅವ ಬೇರೆ ತೊಯ್ಪಾಯ್ನ ತವನು